ತುಳುವನಾಡುದ ಸರ್ವ ತುಳುವ ಬಂಧುಲೆಗೆ ನೀಟಪ್ಪ ಪುಡ್ಯ ಬೋಡೊಂದು ಯಾನ್ ಸುದರ್ಶನ್ ಸುರತ್ಕಲ್ ಜೈತುಲ್ನಾಡು ಸಂಘಟನೆದ ಕೇಂದ್ರ ಸಮಿತಿದ ಗುರುಕಾರ್ಯಪಾತಿಯನ್ನು ಕೇಂದ್ರ ಸರ್ಕಾರ ಹೊಸತೊಂಜಿ ಶಿಕ್ಷಣ ನೀತಿಯನ್ನು ಕಾಣದರೆ ಅವದಾದ ಪಂಡ ಒಂಜನ ತರಗತಿರ್ದು ಐದನೇ ತರಗತಿದ ಜೋಕುಲೆಗೆ ಪ್ರಾದೇಶಿಕ ಭಾಷೆಯ ಮಾತೃಭಾಷೆಯ ಶಿಕ್ಷಣ ಕೊರಡು ಪನ್ಪುನಂಚಿನ ಒಜಿ ಹೊಸ ನೀತಿಯನ್ನು ಕಾಣದನು. ಈ ನೀತಿದ ಪ್ರಕಾರ ನಮ್ಮ ತುಳುವನಾಡುದ ತುಳುವ ಜೋಕುಲೆಗೆ ನಮ್ಮ ಪ್ರಾದೇಶಿಕ ಭಾಷೆ ಮಾತೃಭಾಷೆ ಐನಂಚಿನ ತುಳು ಭಾಷೆಡ್ ಶಿಕ್ಷಣ ನೀತಿಗೂ ಶಿಕ್ಷಣ ಕೊರಡು ಪನ್ಪುನಂಚಿನ ಅರಿಕೆನೆ ಕೇಂದ್ರ ಸರ್ಕಾರಗೂ ಅಂಚನೆ ರಾಜ್ಯ ಸರ್ಕಾರಗೂ ತೆರಿಪವನಂಚಿನ ಬೇಲೆನ ಮಲ್ಪರೆಗೋಸ್ಕರ ಒಂದುವೆ ಆಗಸ್ಟ್ 14ನೇ ತಾರೀಕಿಗೆ ಟ್ವಿಟ್ಟರ್ ಮುಖೇನ ಟ್ವಿಟ್ಟರ್ ಕ್ಯಾಂಪೇನ್ ಮಲ್ತೊಂದು ಎಜುಕೇಶನ್ ಇನ್ ತುಳು ಪನ್ಪುನ ಟ್ಯಾಗ್ ಲೈನ್ ದೊಟ್ಟುಗು ಒಂಜಿ ಹೊಸ ಅಭಿಯಾನನು ಮಲ್ತೊಂದುಲ್ಲ. ಈ ಅಭಿಯಾನಗೂ ತುಳುವನಾಡುದ ಮಾತ ತುಳುವ ಬಂಧುಲು ಪಾಲು ಪಡೆಯೋಡು ಈ ಟ್ವಿಟ್ಟರ್ ಅಭಿಯಾನದ ಮುಖೇನ ರಾಜ್ಯ ಸರ್ಕಾರ ಅಂಚನೆ ಕೇಂದ್ರ ಸರ್ಕಾರಗೂ ನಮ್ಮ ಅಪ್ಪ ಭಾಷೆಡ್ ನಮ್ಮ ಜೋಕುಲೆಗೆ ಶಿಕ್ಷಣ ಕೊರಡು ಪನ್ಪುನಂಚಿನ ಭಿನ್ನಾಪುನು ಮಲ್ಪೋಡು ಪಂದು ನಿಕಲ ಮಾತೆರಡಲ್ಲ ಯಾನ್ ಅರಿಕೆ ಮಲ್ತೊಂದುಲ್ಲ. ನಿಕಲು ಮಾತೆರ್ಲ ಈ ಟ್ವಿಟ್ಟರ್ ಕ್ಯಾಂಪೇನ್ ಆಗಸ್ಟ್ 14ನೇ ತಾರೀಕಿಗೆ ನಿಕಲ್ನ ಬೆರಿಸಾಯ ಕೊರ್ದು ಈ ಟ್ವಿಟ್ಟರ್ ಕ್ಯಾಂಪೇನ್ ಯಶಸ್ಸು ಮಲ್ಪೋಡು ಅಂಚನೆ ಅಪ್ಪ ಭಾಷೆಗೆ ಮಾನದಿಗೆ ತಿಕ್ಕುಲಕ ನಿಕಲ್ನ ಬೆಂಬಲ ಕೊರಡು ಪಂದು ನಿಕಲ್ನ ಮಾತೆರಡಲ ಕೇನೊಂದುಲ್ಲ. ಸೊಲ್ಮೇಲು ಜೈತುಲ್ನಾಡು.